ಇಂಚಾಂಡ್ಲ ಬತ್ತೆತ್ತೆ ಕೊಣಜೆ ಕಲ್ಲು ಬತ್ತೆತ್ತೆ ಪಾದೆ ಕಲ್ಲು ನಡ್ತೊಂಬಿಟ್ಟು ಕೊಡೊಂದು ಸಾದಿನ ಮಂಡಿ ಇರುತ್ತ ನಾನಂತೆ ಪೋಂದುಲ್ಲೆ ವಯರ್ನೇ ಒಂದು ಪೋಡು ಅತ್ತೆ ವಯರ್ ನಿಜ ಎಂಚಿನ ಸಾದಿಯೊಂದು ಓ ಕಲ್ಲು ದೇವಸ್ಥಾನ ಬಂದು ಚಪ್ಪಲ್ ಪಾಡೊಂದು ಬರ್ಪೆ ಹಾಂ ಹೆಜ್ಜೆ ಸೂ ಬಂಡೆಟ್ ಒಂಚೂರು ಎಡ್ಡೆ ಹಾಪುಂಡು ಜನ ಕೊಲ್ಲಲ್ಲ ಒರಿ ಇಲ್ಲ ಯಾನು ಒರಿಯೇ ಫೋನ್ದುಲ್ಲೆ ಬೊಡೆಜ್ಜಿ ಹೋಕ್ಲೇನು ಬುಡ್ದು ಹತ್ತಿನೆಟ್ಟು ಒಂಜಿ ಎಡ್ಡೆ ಅಂಡು ಅಪ್ಪ ಅತ್ತ ಬರೋಲಿ ಹಾಕ್ಲಿಲ್ಲ ಅಂಡೆ ಈ ದೊಂಬುಗ ಒಂದೊಂದು ಮತ್ತೆ ಲೈಟ್ ಕಂಬ ವಯರ್ ಹತ್ತಂಡ ಸಾಧ್ಯ ತಪ್ಪುಂಡು ದುಂಬು ಕಣ್ಣು ಕತ್ತರಳು ಓಪನ್ ಸಾಜಿಲ್ಲ ಗೊತ್ತ ಮಂಡೆ ಮುಳ್ಳುದಾಗಮ್ಮೆ ಅಮ್ಮ போடு பண்ட போடு ಇಂಚ ಇಂಕ ಆಫೀಸರ್ ಏನೋ ಸ್ಟಾಫ್ ಫಂಡ್ ಇರತ್ತ ಇಂಚೆ ಒಂದೊಂದು ಅಂಚೆ ಬಕ್ಕ ಯೂಟ್ಯೂಬ್ ಬಿಡ್ತು ಗೂಗಲ್ ಸರ್ಚ್ ಮಾಡ್ತದೆ ಬಕ್ಕೊಂದು ಯೂಟ್ಯೂಬ್ ಬಿಡು ವೀಡಿಯೋನ ತುಯ್ಯ ಓಡೊಂದು ಹಿಂಗೆ ಇಂಚಿನ ಪುರ ಜಾಗ ಅವು ಹೊರಾಂಡಲ್ಲ ತೂವೋಡೊಂದು ಪಕ್ಕಡೆ ಇಂಚಿನ ನಂಗೆ ನಮ್ಮ ಊರುಡೈತದ ಗೊತ್ತಿಜ್ರಿ ಇಂಚ ಇಂಚ ಯಪ್ಪ ಮಾತ್ರ ಒಂದು ಪೋರ್ತಗ ಅಂತಿ ಪಕ್ಕ ಮತ್ತು ಡೇಂಜರ್ ದಾದ ಮನಾಗ ಅಂಚಿನದಲ್ಲ ವಿಷಯದಲ್ಲ ಜಾನ ಏರ್ಲ ಜನ ಜೊತೆ ಎದುರು ಪೀರ ಒಬ್ಬರ ಏರ್ಲ ಐ ಕೊಂಚೂರು ಒಂದು ಬಕೊಂಜಿ ಪೋಪಿ ದೇವೇರ ನಡೆಗತ್ತ ದೇವೇರ ನೆನಪುನು ಪೋಪಿನಿ ಓಂ ನಮಃ ಶಿವಾಯ ಓಂ ನಮಃ ಶಿವಾಯ ಓಂ ನಮಃ ಶಿವಾಯ ಜಾಗ್ಯ ಅನ್ಕೊಂಡಿ ಯಪ್ಪ ಊರೂರಿ ಬಂಡೇರು ಮಾರ್ರೆ ಅಂಚಿನಾಲ ಬಂಗಜ್ಜಿ ಕಾರಿಂಜಡ್ದು ಬಣ್ಣ ಉಂಡ ಕಾರಿಂಜಂಡ ಒಂಜಿ ಸ್ಲೋ ಪುಡಂಜಿ ಪಾದೆ ಒಂದು ದಾದ ನಾನು ನಿಕ್ಲೆ ತುಂಬ ಬರ್ಬೇನೆ ಹಾಕ್ಲಿಲ್ಲ ವಯರ್ ಗೊತ್ತಾವಡತ್ತೆ ವಯರ್ ತೂಲೆ ಸೀದಾ ನಂಗೆ ಆಲ ಬಂಗಜ್ಜಿ ವಯರ್ದ ನೆಟ್ಟಿ ಕೊಂಡಾಂಡು ವಯರ್ ನಂಗೆ ಕೊಂಚ ಗುರುತು ಭಾರಿ ಒಂಜಿ ಎಡ್ಡೆ ಆತನ ಒಂಜೇ ವಯರ್ನ ಸೀದಾ ಪಾದ ಪೊಂಡಾಂಡು ಆ ವಯರ್ ಓಡೆ ಪೋಪುಣ ಅಡಿಗೆ ಪೋಪುಣ್ಗೆ ಹೆಂಗ್ಲ ತಿರ್ತಿರೋಂಜಿ ಮಂಡಿ ಇಡ ಪೋದು ಬರೋತ್ತು ನಕ ಹಬ್ಬ ಹಾಕಲು ದಿಕ್ಕೇರಿ ಹಾಕಲು ಬಂಡೀರಿ ಮಂಚ ಯಾನ್ ಪೋಂದುಲ್ಲತ್ತೆ
साधी तुले नक्की बूस ओढ कोणाचे कल्लू नाही तुले तुले साधी ಜನರು ಬೋದು ಸಾಧ್ಯ ಆತು ಅಂಡ ಅಂಜೆ ಕಲ್ಲಡೆ ಬರೋಬರಡು ಅಪ್ಪ ಒಂದು ವಯರ್ನ ಮುಂದೆ ಪುಲ್ಯ ಕೊಲ್ಲು ಭಾರಿ ಅಡ್ಡೆ ಮಾತ್ರ ಇತ್ತೆ ತುಂಬತೆ ಕೆನ್ನೆಗೆ ತುಂಬ ಹಾಕೊಂಡುಂಡು ಚೂರು ಮೇಯ್ ಮಾಲ್ದ ಮೀರಿ ಅಲ್ಲೇ ತುಲೆ ಯಪ್ಪ म्हणून चोर सहा यांचे झाला आपूचे वायर तो का आले मला वायर तरी द्याय पाहिजे ना वायर हा यांच्याच पण का नट्या वायर आहे हा ya pa ಅಲ್ಲೇ ಅಂಬ ಇದನ್ನ ಮಾರ್ಗ ಹೋಗಿದ ಅಲ್ಲೇ ಓಲೆ ಅಲ್ಕೊಂಡು ಹಾಂ ತೀರೆ ನನ್ನ ಬೋಧಿ ಎದುಜಿ ಉಂಡು ಬಚ್ಚುಂಡು
ಮೂಲೊಂಚೂರು ನೀರೆಲ್ಲುಂಡು ಪನ ಆಮೆಟಿ ಮೇಟಿ ಮರ ಮಟ್ಟಿ ಜಿಂಜಿದು ಹೋತ ಕಾರ್ದಲ್ಲಿ ಹಾಕೊಂಡು ಅಪ್ಪ ನೆಟ ಅಂತ ಹುಲ್ಲುಗಾನ ಅಂದ ಅಮ್ಮ ಜವರಣ್ಣ సాది ఈ మేట్ల మరమట్ ఈ మేట్ల మరమట్ ನರಟು ಬಾರಿ ಉಂಚೋಗ್ದ ಸಾದಿ ಮೂಲಿತ್ತ ಒಂಚೂರು ಅವ್ಳು ತರಗಿಲ್ಲ ಕಾಣದೆ ಈಗ ಒಂದು ರೆಸ್ಟ್ ಗಪ್ಗ ಯಬ್ಬ ಅಮ್ಮ ಜವರಣ್ಣ ನನಗೆ ಗುಡೇಡಿ ಬರ್ಬಿ ಇನ್ನು ಬಾಲಂತೆ ಮಲ್ಲಾಣ ಫನ ಏನು ತೊಟ್ಟದು ಬರ್ರಿ ಅಂಡ್ ಬೊಡಿದಿನ ಯಾನು ಕೂಡ ಬರ್ಬೆ ಬೊಡಿನ ಸಂಬರಲಿ ಅಂಡ ಬಾಲನ್ ತಟ್ಟೋ ನೋಡದ ಅಲ್ಲಿ ಒಂದು ಜನ ಬರೋದಿಲ್ಲೇರು ಭಯ ಮುಲ್ಕುಲ್ದದ ಜನ ದುಂಪೋದಾತು ಸೊರಗೆ ಉಂಡು ಮಸ್ತ್ ಜನ ಬರೋದಿಲ್ಲೇರ ಅಂತ ಅಪ್ಪ ಅಕುಲ್ ಏನಲ್ಲ ಕಾನೆ ಕುಲ್ಲಿಯರ ಅಂದು ತೋಜ್ಯರ್ ಸ್ವರ ಮಾತ್ರ ಕೇನು ಅಮ್ಮ ಜಾರಣೆ ಯಾಗುಲ್ಲ ಹೆಚ್ಚಗುಂಡ ಒಂತ ಬಚ್ಚ అట్లా నిత్యాన సైడ్ వాడువాన్ని అమ్మ వచ్చేస్తే నీరెಲ್ಲ ಉಂಟು ಫುಲ್ ಆಯ್ತು ನಾನು ಹೋಯ್ತು ಬಾರ ಬಣ್ಣ ನೀರೆಲ್ಲತ್ತೆ ಆಯ್ತಾ ಮಾತೆಲ್ಲ ಸೈಡ್ ಮಾಡ್ದ ಅಪ್ಪ